ಸ್ವಾಮಿ ಲೋಕ ಬುಡುಡು ಭೂಮಿ ಲೋಕకు ಬರುಡು ಬಂಟ್ನಾಡು ಸಮಯಡು ಸ್ವಾಮಿ ಲೋಕ ಬುಡುದು ಭೂಮಿ ಲೋಕకు ಬತ್ತಿರು. ಅಪಡಾವು ಒಂಜಿ ಗಟ್ಟ ಜಪ್ಪುನು ಪಣ್ಣಾಗ ಮಾಲದ ಗಟ್ಟ ಜಪ್ಪುಗ ಬಣ್ಣಗ ಮಾಲದ ಮಾಕಲಬ್ಬೆ ದೇವಿರಿ ಯಾನು ಬಾರಿನ ಗಟ್ಟ ಜಪ್ಪಿರಿಗು ಬುಡಯ ಬಂಡೇರು. ಅಪಡ ಕುಕ್ಕೆದ ಗಟ್ಟ ಜಪ್ಪುಗ ಬಣ್ಣಗ ಕುಕ್ಕೆದ ಸುಬ್ರಹ್ಮಣ್ಯ ದೇವಿರಿ ಯಾನು ಬಾರಿನ ಗಟ್ಟ ಜಪ್ಪಿರಿಗು ಬುಡಯ. ಆತಾನ ಸಮಯಡು ಸ್ವಾಮಿನು ಭೂಮಿನ ನಿನುತ್ತುಂದು ಗಟ್ಟ ಬಲಿ ಜಪ್ಪುನ ಸಮಯಡು ಒಂಜಿ ತಾಜಿ ಕೂಡುನಲ್ಲು ತಗೆ ತಂಗಾಡಿ ಪೋಯ. ಅಪಡ ರಡ್ಡು ತಾಜಿ ಕೂಡನಲ್ಲು ಅಪ್ಪೆ ಕಾಳಿ ಪಂಜಿಲ ಮೇರು ಗುಳಿಯ ಪಂಜಿಲ ಪೋಯ. ಅಪಡ ಆತಾನ ಸಮಯಡು ಎನ್ನಪ್ಪ ಕಾಳಿ ಪಂಜಿಗ್ ಒಂಜಿ ತಿಂಗಳು 2 ತಿಂಗಳು 7 ತಿಂಗಳು ಸಿಕ್ಕದು ಬರ್ಪಿನ ಸಮಯ. ಅಪಡ ಬಯಕೆದ ಆಸೆ ಕೂಡುದು ಬತ್ತುಂಡು ಉಕ್ಕು ತಿಂಡಲು ಕುರಟ್ಟು ಉಪ್ಪಿಯಲು ಬಾರು ತಿಂಡಲು ಉಮ್ಮೆ ಉಪ್ಪಿಯಲು ಮರ್ಸಾನ ಕಂಡ ತಿಂದು ತೆಮ್ಮಲಪ್ಪುನ ಸಮಯ. ಅಪಡ ಪಾದಗು 10 ತಿಂಗಳು ಆನಾಗ ತಿಂಜಿದಿ ಬೇರೆಗೆ ಜಾಗ ಒಂಜಿ ನಾಡುವಲು ಎನ್ನಪ್ಪ ಕಾಳಿ ಪಂಜಿ. ಅಪಡ ಈಶ್ವರ ನರ್ತಿನ ಪೂಟ ಬಿತ್ತಲು ತೂನಾಗ ತಾವು ಗೆಡ್ಡೆ ತಪ್ಪು ಗೋಳಿದಡಿ ನೀರಲು 7 ಕಿಂಜಿಲೆ ಬರಿಕೆನು ತೋಡುವಲು ಬೆರಿಟು ಬರ್ಪುಡು ಬ್ರಹ್ಮದೇವಿಯರ ಬೇನೆ ಪಂಜಿಡು ಬರ್ಪುಡು 7 ಕಿಂಜಿಲೆ ಬೇನೆ. ಪಡಾರೆದುನ ಕೇನುಂಡು ಸ್ವಾಮಿ ಲೋಕೋಗು ಮುರೆಡುನ ಕೇನುಂಡು ಭೂಮಿ ಲೋಕೋಗು. ಅಪಡ ಆತನ ಸಮಯಡಿ ಅನ್ನ ಅಪ್ಪ ಕಾಳಿ ಪಂಜಿ ಪಣಂದಿ ಪರಕೇನು ಪನ್ಪೋಡು ಯಾನ ಪೊರ್ಲುಡು ಕಿಂಜಿದೀಯಡ ಒಂಜಿ ಕಿಂಜಿನ ಸುಕ್ಕಿದ ಬಲಸಾಲ ದೊಂಕವೆ ಎಂದು ಪಂಡೋಡು. ಕಂಡಿನಾಲಯ ದುಂಡೇಡಾಪಿನ ಸಮಯಡು ಪುರ್ಲೂಡು 7 ಕಿಂಜಿಲಿ ಜನ್ಮನು ಕೊರಿಯೋಲು. ಆತನ ಸಮಯಡು ಅರೆ ದಿನ ಈಶ್ವರ ಅರಮನೆಗೆ ಕೇಂಡು ದಿಪ್ಪುಲು. ಅಪಡ ಈಶ್ವರರು ಪನ್ಪೇರು ಉಂಡೇನೆತ್ತ ಸೊರ ಊರಿದ ಕಿಲೆಪ ಪಕ್ಕಿದ ಸೊರನ ಕಾಳಪ್ರಕತನ ಸೊರನ ಕೇಂದ್ರ. ಅಪಡ ಈಶ್ವರರ ಮಂದೇಲು ಪನ್ಪೇರು ಉಂಡು ಪಕ್ಕಿದ ಸೊರಲತ್ತು ಊರಿದ ಕಿಲೆಪುಲತ್ತು ಉಂಡು ಪಂಜಿದ ಸೊರ ಪಂಡೇರು. ಅಪಡ ಈಶ್ವರರ ಪನ್ಪಿನ ಸಮಯ ಉಂಡು. ಅಪಡ ಈಶ್ವರನ ಮಂದೇಲು ಪಂಡೇರು ನಮ್ಮ ಕಾಲುಡು ಬೋಟೆ ತಾಂತೆ ಪೋಂಡೆ ದುಮ್ಮದ ಕಾಲುಡು ಬೋಟೆ ಎತ್ತಂದು ಪಂಡೇರು. ಅಪಡ ಬೋಟದ ಮಂದೆಲೇನು ಕೂಡಲೆ ಪಂಡೇರು ಬೆಡಿಬತ್ತು ಬೇಡಾಗು ವಾಡ ಕುರ್ಲೆ ಬೋಟದ ಮಂದೆಲೇನು ಕೂಡಲೆ ನಮ್ಮ ಬೋಟೆಗೆ ಪೋಯಿ ಪಂಡೇರು. ಅಪಡ ಬೋಟೆಗೆ ಪೊಪ್ಪಿನ ಸಮಯಡು ಮಲ್ಲ ಮಲ್ಲ ಪಂಜಿಲು ಮಲ್ಲ ಮಲ್ಲ ಕಾಡು ಸಿರಿಯು ಎಲ್ಲೆಲ್ಲಿ ಪಂಜಿಲು ಎಲ್ಲೆಲ್ಲಿ ಪುದೆಲಿಗೆ ಸೇರಿದಾಗ ಯಾನು ಒಂಜಿ ಪಂಜಿದಾಕಿಂಜಿ ಈಶ್ವರನ ಕಾರ ಮುದಿಲಿಗೆ ಬತ್ತೆ. ಅಪಟ ಪಟ್ಟಂತ ಸೆರಗು ಪಾಡಿಯರು ತಿರ್ತು ಪತಿಯರು ಬಾಯಾರ ಮುತ್ತು ಕೊರಿಯರು ಎನ್ನ ಚೆನ್ನ ಪಾರ್ವತಿಗೆ ಜೋಕುಲಿದ್ದು ಬಾಲಲಿದ್ದು ಉನ್ನತಿ ಪಂಜಿದ ಕಿಂಜಿನ ಸಾಂಕೋಡು ಪಂಡೇರು. ಅಪಡಾರ ಮನೆಗೆ ಕೊಂಡು ಹೋದು ಈ ಪಾರ್ವತಿನ ಲೆಪ್ಪುನ ಸಮಯ ಅಂದ ಪಾರ್ವತೇ ಉಲ ಹಿಡಿದು ಪಿದಾಯಿ ಬಾಲ ಯಾನೊಂಜಿ ಪಂಜಿದ ಕಿಂಜಿನ ಕೊಂಡು ಹೋದ ಎಂಕಲೆಗೆ ಜೋಕುಲಿದ್ದು ಬಾಲಲಿದ್ದು ಉನ್ನತಿ ಪಂಜಿದ ಕಿಂಜಿನ ಸಾಂಕುಗ ಪಂಡೇರು. ಅದರ ಪರಮಾತ್ಮ ಪಿಂಗಾನಿಡು ಪೇರುದಿಯರು ಗರ್ಭದ ಅಟ್ಟೆನ ಕಟ್ಟಿಯರು. ಅಪಡ ಎಲ್ಲಿ ಪೋಯ ಮಲ್ಲ ಆಪಿನ ಸಮಯಡು ಮಧ್ಯಾಹ್ನ ಪಂಜಾಪಿನ ಸಮಯಡು ಬೀರು ಬಲ್ಲೇರು ನರ್ತಿನ ಸುಗ್ಗಿದ ಬುಲಸಲದ ಪರಿಮಳ ಎನ್ನ ಮೂಕುಗು ಬಂತು. ಅಪಡ ಅಪ್ಪ ಬಂತಿನ ಪರಕೆ ಎನ್ನ ನೆನಪುಗು ಬರ್ಪುಂಡು. ಗರ್ಭದ ಅಟ್ಟೆನ ಕಡ್ತೆ ಬೀರು ಬಲ್ಲೇರು ನರ್ತಿನ ಸುಗ್ಗಿದ ಬುಲಸಲದ ಕಂಡುಗು ಯಾನು ಪೋಯ. ಹಾಳು ಹಾಳಕ್ಕೆ ಮಲ್ಪುನ ಸಮಯ. ಅಪಡ ಹಾಳು ಹಾಳಕ್ಕೆ ಮಲ್ಪುನ ಸಮಯಡು ಬೀರು ಬಲ್ಲೇರು ಪಣ್ಪೇರು ಯಾನೊಂಜಿ ಬುಲಸೋಲೆ ಮಲ್ತದಿತ್ತಿನ ಈಶ್ವರರು ಸಾಂಕದಿನ ಪಂಜಿ ಹಾಳು ಮಲ್ತನ ತನ್ಪುನ ದೂರು ದುರ್ಜನ ಬರ್ಪುಂಡು. ಅಪಡ ಈಶ್ವರರು 7 ಲೋಕದ ಕೋಪನು ಮಲ್ಪುನ ಸಮಯಡು ಕೃಷಿಲನ ಬತ್ತೊಂದು ಕಂಡದ ಮುದೆಲುಗು ಬತ್ತಿರು. ಸಾಂಕದಿನ ಆಸೆಗೆ ಯಾನು ಕೈಕಾಲು ಬತ್ತೆ ಮರಣೋ ಗೋಂಜಿ ಪೆಟ್ಟುದಿಯರು ಅವ್ವ ಪೆಟ್ಟನ ಬತ್ತೊಂದು ಬತ್ತದ ಅರಮಾನೆಗೆ ಬತ್ತದ ಪೂರ್ಣ ಸಮಯ. ಕುಲ ಹಿಡಿದು ಚೆನ್ನ ಪಾರ್ವತಿ ಪಿದಾಯಿ ಬತ್ತ ತೂಪಿನ ಸಮಯ. ಅಪಡ ಎಂಕಲೆ ಯಾನು ಕೈಯಾರೆ ಸಾಂಕದಿನ ಪಂಜಿನ ಏರು ಕೆನ್ನಿ ಕೆನ್ನಾಗ ಈಶ್ವರರು ಪಣ್ಪೇರು ಬ್ಯಾತೇರ್ಲ ಕೆರ್ನೆತ್ತು ಯಾನ್ ಕೆನ್ನಿ ಪಂಡೇರು. ಅಪಡ ಚೆನ್ನ ಪಾರ್ವತಿ ಪಣ್ಪೇರು ಕೈಯಾರೆ ಸಾಂಕದ ಕೈಯಾರೆ ಕೆರ್ಪುನ ಉಂಡಾಕಿ ಎನ್ನಾಗ ಸೈತಿ ಪಂಜಿಗಿಂತಿಲ ಕತ್ತಿನ ಒರನು ಕೊರ್ಕ ಪಂಡೇರು. ಅಪಡ ಐನು ಬಂಡ ತಡ್ಪೆಡು ಬಾರು ಐನು ಸಿರಿನದಿ ಕೊರಿಯರು ಜೋಗ ಪೋಲ ಮಾಯಾಲ ಎಂದು ಪನ್ಪಿನ ಸಮಯ. ಅಪಡ ಜೋಗ ಪೋದು ಮಾಯಾದನ್ನು ಜಾಗ ಜಾಗಕ್ಕೆ ಜಪ್ತಿನ ಸಮಯ. ಅಪಡ ಒಂದೊಂಜಿ ಪಾಪದ ಸಂಸಾರದ ಬೆರಿಕೊಂಡು ವಾರಾಣಿ ಕಾಲುಡು ಊರ್ದೆ ಉಂಗುಷ್ಟ ಏರ್ದೆ ಅಡೆ ಪನರೆ ಮಾಡದೆ ಪನರೆ ಸತ್ಯ. ಅಪಡಾಯಿ ತಾತ ದಿನೊಟ್ಟು ಹಿರಿಯರು ನಮ್ಮೊಂದು ಬತ್ತಿನ ಶಕ್ತಿಯಾನು ಹಿರಿಯರು ಪೂಪಾಡ್ದಿರಡಲ್ಲ ಕಿರಿಯರು ಪೂಪೆ ಕಲ್ಲಡ ಪಾಡ್ದ ಆರಾಧನೆ ಮಲ್ತೊಂದು ಬರೋಡು ಬಂಟು ನಾಗಲ್ಲ ಭಕ್ತಿ ಅದೇ. ಅಪಡ ಇನಿ ಹಿರಿಯರು ನಮ್ಮೊಂದು ಬತ್ತಿನಂಚಿನ ಶಕ್ತಿದ ಅರ್ತಿ ಪುರ್ಲು ತೂಡು ಬಂಟ್ನ ಆಸೆನ ಮಲ್ತೊಂಡೇರು. ಕಾಸಿಗೆ ಪೋಡಡಲ್ಲ ಕಾಸಿಕ್ಕನ ಕಾಸಿಗೆ ಪೋರೆ ಸಾಧ್ಯ ಯೋಗ ಭಾಗ್ಯ ಕೂಡುದು ಬರೋಡಿಗೆ. ಅಪಡ ಇನಿ ಪ್ರಪಾಮಡು ಕಟಿಸಾನದ ಬಾಕಿಲು ಜಪ್ಪುಂದು ಮಾಣಿಕ್ಯೋಡು ಯಾನು ಏರಿಕೊಂತೊಲಡು ಉಂಟಿನ ಶಕ್ತಿ.